ಪಿಲಿನಲಿಕೆ ಎಸಲು ವರ್ಮದ ಮಾಮಲ್ಲ ಪ್ರಾಯೋಜಕರು ವಿದ್ಯಾ ಕಾಫಿ, ಒತ್ತು ಪ್ರಾಯೋಜಕರು ಭೀಮಾ ಜುವೆಲರ್ಸ್, ವಿ2 ರಿಯಾಲ್ಟಿ, ಬ್ಲೋ ಹಾಟ್, ಕೆಸಿ ಘೀ, ಟ್ರೆಡಿಷನಲಿ ಪ್ರಿಪೇರ್ಡ್ ಕೌ ಘೀ, ಕ್ಯಾಡಿಲ್ಯಾಕ್ ಕ್ಯಾಸಿನೋ ಗೋವಾ, ಕರ್ನಾಟಕ ಬ್ಯಾಂಕ್, ಟಿಂಟಾನ್ ಅಡ್ವೆಂಚರ್ ರಿಸಾರ್ಟ್ ಕುಂದಾಪುರ, ಸೂರ್ಯ ಕೋಕೋನಟ್ ಆಯಿಲ್, ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಕಲ್ಬಾವಿ ಕ್ಯಾಶ್ಯೂಸ್, ಎಸ್ಸಿಡಿಸಿಸಿ ಬ್ಯಾಂಕ್, ಸಂತೋಷ್ 2 ಸ್ಟಾರ್ ಬಾಯ್ಲ್ಡ್ ರೈಸ್, ವಿಕೆ ಡೆವಲಪರ್ಸ್ ಉಡುಪಿ, ಕೆನರಾ ಬ್ಯಾಂಕ್, ನಾನಾ ಮಸಾಲಾ, ಲೈಫ್ ಲೈನ್ ಚಿಕನ್, ಡೈರಿ ಡೇ ಐಸ್ ಕ್ರೀಮ್, ನಿಪ್ಪಾನ್ ಪೇಂಟ್, ಅಮೃತ್ ನೋನಿ ಆರೋಗ್ಯದ ಭರವಸೆ, ಬೊಕ್ಕ ಪ್ರಿಯದರ್ಶಿನಿ ಕೋಆಪರೇಟಿವ್ ಸೊಸೈಟಿ ಹಳೆಯಂಗಡಿ. ಕಾಶಿ ರಾಮೇಶ್ವರ ತಟ್ಟೆಪಾಡಾದ ಅಮೃತಗಳಿಗೆ ಬದಲಾಗಿಕೊಂಡು ಮತ್ತು ಕೆಲಸವು ಜಯಸಾರಥ್ಯ ತಚ್ಚಿನ ಯುವಕರು ಸುರುಪೂಜೆ ಕೈಗೊಂಡ ಚಿತ್ರ ಮಹಾಗಣಪತಿ ದೇವರನ್ನು ಉಡಲ ಕೊಂಡಡೆ ಸುಳಿತೊಂದು ಕುಡ್ಲದ ಈ ಊರು ಬುಧತ್ತಂಗಿನ ಚಿಂತಿನ ಮಂಗಳಾಮರನ ಕಾಲತಾಮರಲ್ಲಿ ಸಾಧಿಸುವಂತೆ ನಡೆದಿದ್ದೊಂದು ನಮ್ಮ ಕನ್ನಡದ ಮಂಜುನಾಥ ದೇವರ ನಂಚಿನ ಮಾತ್ರ ಪರಿವಾರ ಶಕ್ತಿಯಲ್ಲಿ ವಂದನೆ ಮತ್ತೊಂದು ಇಡೀ ತುಳುವ ನಾಡಿನ ಕಣ್ಣ ಸಿಂಹಳೆ ಕಾಲೊಂದು ಬರೆದು ಚಿಂತಿನ ಈ ನೆಲದ ಸರ್ವ ಧರ್ಮದ ಮಾತಾ ಸಾಹಿತ್ಯ ಶಕ್ತಿಯನ್ನು ಅಂದು ಮತ್ತೊಂದು ಸತ್ಯ ಚಿಂತನೆಯನ್ನು ದುಂಬುಡಿ ಒಂದು ಗುರು ಹಿರಿಯರ ನೆರವಣಿಗೆ ಮತ್ತೊಂದು பொருள் ಬಲಿಕದ ಇನ್ನಿತ ಪಿಲಿ ನಲಿಕದ ದೇಶಗಳು ಮತ್ತೊಂದು ಬಂದಿಲ್ಲ ಮಾರ್ನೆಯಿಂದ ಒಂಜಿ ಎಟ್ಟೆ ಅಮೃತಗಳಿಗೆ ನಮ್ಮಲ್ಲ ಮಾರ್ನೆಯಿಂದ ಅಂಚೆ ವಿಜಯದಶಮಿದ ಎಟ್ಟೆಪ್ಪನು ಮಾತಾ ತುಳುವ ಬಂಧುವಿಗೆ ಸಂದೈತ ಮತ್ತೊಂದು ಇನ್ನಿತ ಪಿಲಿ ನಲಿಕದ ಹೆಸರು ಒಮ್ಮದ ದೇಶದ ಸರ್ವಲಕ್ಷಿತರ ಬಂಧುಗಳಿಗೆ ಒಬ್ಬ ಕಾಲದ್ದು ನಮ್ಮ ತುಳು ನೆಲದ ಸಂಪ್ರದಾಯದ ಪಿಲಿ ನಲಿಕೆದ ಪೊರುಳು ಒಬ್ಬಡಿ ಪಟ್ಟು ಬಸವರ ಚಿಂತನ ಅಂಗಲಾಪದ ಒಟ್ಟು ಮಿಥುನ್ ರೇಖೆಯ ಮೊದಲಿಗೆ ನಮ್ಮ ಟಿವಿದ ಸೇರಿಕೆ ಒಂದು ಬಂದಿನ ಚಿಂತನ ಪಿಲಿ ನಲಿಕೆ ಉತ್ತಮ ಮಾತನ ಸಕಲ ಸಕಲು ಲೋಕ ಪುಗಾರ್ತಿ ಲೋಕ ಮಾನವೀಯತೆ ತಂದು ಒಮ್ಮನೆ ಹೆಸರದ ಐದರೊಳನ್ನು ಪಿಲಿ ನಲಿಕೆ ರಚಿಸಾರದ 24 ಈ ಬಂಧುನು ತಿರುಮಲ ಚಿಂತನ ಕೊಟ್ಟು ಪಿಲಿ ಕೂಟದವರು ಬಂದ ತಯಾರಾದರೆ ಪಿಲಿ ನಲಿಕೆದ ಪೊರುಳುವರೆ ನೆಗಳು ಬರ್ತದೆ ಮೂರ್ತಾದರು ಒಳಗಾಡ್ತಾರೆ ಪಿಲಿ ನಲಿಕೆದ ಪೊರುಳು ಅಕಲ್ಲ ಪಂಥ ಹೆಚ್ಚಿದೆ ಅದನ್ನ ನಲಿಕೆದ ಚಾತುರ್ಯ ಹೆಚ್ಚಿದೆ ಪೂರ ಲತ್ತದ ತೂಕದ ಅಜತ್ತದ ತೀರ್ಪುಗಾರ 100 ಜನ ತೀರ್ಪುಗಾರರ ಬೀಳ್ಬಿಡುವುದರ ಬಂದಲೆ ಒಂಜಿ ರಾಜಕಾರಣಿ ಆದದ್ದು ಯುವ ನಾಯಕಿ ಆದತ್ತೊಂದು ನಮ್ಮ ತುಳು ನೆಲದ ಒಂದು ಚುನಾಟದ ಪಿಲಿ ನಲಿಕೆನೇ ಲೋಕ ಮಾನವಿಗೆ ಕೊರಬಹುದು ಪಿಲಿ ನಲಿಕೆದ ಕಲಾವಿದರಿಗೆ ಮಾನವಿಗೆ ಕರ್ಕೊಂಡು ಚಿತ್ರ ಮಲ್ಲ ದಿಕ್ಕಿಗೆ ಮಲ್ಲ ಅಂಗಾಲದ ಒಟ್ಟು ಪಿಲಿ ನಲಿಕೆ ಚಿತ್ರ ಬಂತು ಬಂದ ಚಿತ್ರ ಮಿಥುನ್ ಎಂಬೈಗಳು ನಮ್ಮ ಹುಡುಗರೇ ಅದರ ಬಗ್ಗೆ ಕೊಡಲು ಬೇಕಾದ ಪರವಾಗಿ ರಾಜಕಾರಣದ ಒಟ್ಟು ಬೇರೆ ಬೇರೆ ಸಾಮಾಜಿಕವಾಗಿ ಚಿತ್ರ ಧಾರ್ಮಿಕ ಕ್ಷೇತ್ರಗಳ ಒಂದು ಸಕಾಲ ಸಕಾಲ ಮತ್ತೊಂದು ಚಿತ್ರ ಯುವ ನಾಯಕ ಮಿಥುನ್ ರೈತರಿಂದ ಮಾತನಾಡ ಪರವಾದ ಲೋಕಕ್ಕೆ ಕೊಡೋದಿಲ್ಲ ಅಂಚನೆ ಈ ಒಂದು ಇಲ್ಲಿ ನನಗೆ ಪಂಥದ ತೀರ್ಪುಗಾರರಾದ ನಮ್ಮ ತುಳು ಕಲೆದ ಒಂದು ಪಂಥದ ವಿದ್ವಾಂಸರು ತೀರಿದ ಬಗ್ಗೆ ಬೋರ್ಡ್ ಅಲ್ಪದಲ್ಲಿದ್ದಾರೆ ಒಂದು ಸಂಗತಿ ಬರೋದಾಗೇನೆ ಪಿಲಿ ಬಣ್ಣ ಚಿತ್ರ ಒಂದು ಸಿನಿಮಾದ ಬಗ್ಗೆ ಆ ಪಿಲಿ ಸಿನಿಮಾದ ಪಿಲಿತ ಒಂದು ಟೈಟಲ್ ಸಾಂಗ್ ಪಿಲಿತ ಪದಲ್ಲ ಬರೆದಿದ್ದಾರೆ ಬೇರೆ ಬೇರೆ ಸಿನಿಮಾಗಳಿಗೆ ಬೋರ್ಡ್ನಾಥ ಬರೋದಲ್ಲಿ ಬರೆದ ಚಿತ್ರ ಕೆ ಬೇಟವರು ನೋಡುವುದರೆ ಅದನ್ನೆಲ್ಲ ಮಾತನಾಡುವಾಗ ಹೋಗಿರುವುದಿಲ್ಲ ಕೊಡುಗೆ ತೀರ್ಪುಗಾರ ಅದರ ಜೀವನಕ್ಕೆ ಗೊತ್ತಾಗ್ತು ಎಲ್ಲಿ ಇನಿ ಮುಟ್ಟಲ್ಲ ಗರಡಿಗೆ ಹೋದು ಅಂದ ಸಾಧನೆ ಮತ್ತೊಂದು ಕುಸ್ತಿದ ಕಲೊಪ್ಪರೆ ವಿಶೇಷವಾದ ದೇಹದಾರ್ಢ್ಯ ಗಟ್ಟಿ ಮುಟ್ಟಿದ ಲಟ್ಟ ಜವನರ್ನ ಒಂಜಿ ಪಂಥ ಏನೊಂಡ ದೇಹದಾರ್ಢ್ಯ ಪಂತೋಡು ಬೇರೆ ರಾಜ್ಯ ಮಟ್ಟದ ಪ್ರಶಸ್ತಿಯನ್ನು ಗೆಂದದು ಇತ್ತೆ ರಾಷ್ಟ್ರೀಯ ಮಟ್ಟದ ತೀರ್ಪುಗಾರನ ಕೂಟದ ಒರಿ ಸದಸ್ಯ ಅದಪ್ಪನಾರು ವೆಂಕಟೇಶ್ ಭಟ್ ಪಾವಂಜೆ ಅರೆಲ್ಲ ನಿಕಲ ಮಾತೆರ ಪರವಾದ ಮೋಕೆದ ಉಡಾಡಿ ಎದುಕೊಂಡಂದರೆ ಬಂದರೆ ಪಂತನು ಸುರುಮಲ್ಪನ ಚಿತ್ತಿನ ಪೊರ್ತುಗಳಿಗೆ ನಮ್ಮ ನೆಲತ ತಲತ ಸಂಪ್ರದಾಯ ಅಂದು ಒಂಜಿ ಕಲ ಪೊರ್ಲುಡು ಆ ಕಲಟ್ ಮಾತ ಕಾರ್ಯಕ್ರಮಲು ಆವಡುಂದಾಂಡ ಓವೇ ರೀತಿದ ವಿಘ್ನಲು ಬರಂದಿ ಲೆಕ್ಕ ಆವಡುಂದಾಂಡ ಓವೇ ರೀತಿದ ದೃಷ್ಟಿಲು ತಾಗಂದಿ ಲೆಕ್ಕ ನಮ್ಮ ಫಲಟ್ ಅವಿನ ಆವಾಹನೆ ಮಲ್ತಂದು ಆ ಫಲನ ದರ್ತದ ವೇದಿಕೆಯನ್ನು ಬುಡುಕೊರಿಪಿನ ಚಿತ್ತಿನ ಕ್ರಮ ಇತ ಆ ಕ್ರಮನ್ ಮಲ್ಪರೆ 3 ಜನ ತೀರ್ಪುಗಾರನ ಒಟ್ಟಿಗೂ ಇಡೀ ಈ ಪಿಲಿನಲಿಕೆದ ಪೊರ್ಲು ಪೊಲಿಕೆಯನ್ನು ಲೋಕಗೂ ಪಟ್ಟು ಭಾಷೆ ನಂಚಿತ್ತಿನ ಕೆಲಸ ಮಲ್ತದ್ದು ನಂಚಿತ್ತಿನ ತುಳುನಾಡದ ಭಾಷೆ ಬದುಕು ಸಂಪ್ರದಾಯ ಸಂಸ್ಕೃತಿಯಲ್ಲಿ ಪೂರ ತೀರ್ಪ ಒಂದು ನಂಚಿತ್ತಿನ ನಮ್ಮ ಟಿವಿದ ಗುರುಕಾರ್ಲ ನೆಚ್ಚಿತ್ತಿನ ಡಾಕ್ಟರ್ ಶಿವಶರಣ್ ಶೆಟ್ಲ ಒಟ್ಟಿಗೆ ಬತ್ತು ಸೇರೋ ನೋಡು ಬಂದು ಕೆನೊಂದಲ್ಲ
ಬಂದಲೆ ಪಿಲಿನಲಿಕೆ ಎಸಲು ಒರಂಬದ ಐಸರುಣ್ಣ ಮೊಲ್ಲ ಮಾರ್ನಿಮಿ ಪಂಡನೆ ವಿಶೇಷವಾದ ಒರಂಬ ಸಂಖ್ಯೆಗೆ ಮಾಮಲ್ಲ ಮಾನಾದಿಗೆ ಮಹಾ ನವಮಿ ಎಂಬ ನವಮಿ ಪಂಡನೆ ಒರಂಬನೇ ತಿಥಿ ಒರಂಬ ವರ್ಷದ್ದು ಮುಂಡಾಯಿನ ಚಿತ್ತಿನ ಪಿಲಿನಲಿಕೆದ ಪಂಥ ಶುರುವಾಪಿನ ಅವಲ ಒರಂಬನೇ ದಿನ ಮಂಗಳೂರು ದಸರಾದ ದುಮ್ನಾನಿ ಪಿಲಿನಲಿಕೆ ಶುರುವಾಪುಂಡು ಕರಿನ ಒರಂಬ ವರ್ಷಡ್ಲೆ ಹೆಚ್ಚಾದ ಒರಂಬನೇ ಕೂಟದ ಕುಲಿತ್ತೇರು ಈ ಸರಿ 11 ಕೂಟದ ಕುಲುಲೆರು ಒಂಜಿ ಯೋಗ ದಾದಂದ ಬಂಡ ಈ ಸರಿ ದಶಮಿಲ ಪಂಡ ವಿಜಯದಶಮಿಲ 10 ದಿನ ಒಟ್ಟುಗು 11 ದಿನ ಆಪುಂಡು ಅವೊಂಜಿ ವಿಶೇಷವನ್ನ ಯೋಗ ಭಾಗ್ಯ ಅಂದೆನ್ವ 11 ದಿನ ವೈದಿನಂಚಿತ್ತಿನ ಈ ಸರ್ತಿದ ವಿಜಯದಶಮಿದ ಪೊರ್ತುಡು 11 ಕೂಟದಕುಲು ಒರ್ಮನೆ ದಿನ ನಡಪುನಂಚಿತ್ತಿನ ಪಿಲಿ ನಲಿಕೆದ ಎಸಲು ಒರ್ಂಬದ ಪಂಥೊಡುಲ್ಲೇರು ಬಂದುಲೆ ಇತ್ತೆ ಪಂಥನು ಸುರುಮಲ್ಪನಂಚಿತ್ತಿನ ಪೊರ್ತು ತೀರ್ಪುಗಾರರನ್ನು ಎದುಕೊಲ್ಲೆ ಕಾಂಡು ಮಾತ ಕಲಾ ಪೋಷಕರೇನು ಕಲಾ ಅಭಿಮಾನಿಲೇನು ನಿಕಲೇನು ಮಾತಿರನ್ನು ಕುಡರ ಬೊಕ್ಕರ ಅರ್ತಿ ಪಿರ್ತಿದ ಅರಣ್ಯದ ಮೋಕೆದ ಉಡಲ್ಡಿ ಎದುಕೊನೊಂದು ಇತ್ತೆ ಕಲಕ್ ಜಪ್ಪರವಲೇರು ನಮ್ಮ ತುಳು ನೆಲತ ಪುಗಾರ್ತದ ಒಂಜಿ ಪಿಲಿ ಕೂಟದ ಕುಲು ಶ್ರೀ ಮಾರುತಿ ವ್ಯಾಯಾಮ ಶಾಲೆ ದೇರಬೈಲ್ ಕೊಂಚಾಡಿ ಯುವಕ ಮಂಡಲ ಆತ ಮಲ್ಲ ಪಿಲಿತ ಕೂಟದ ಕುಲು ಬನ್ನಗ ನಮ್ಮ ಕೈ ನಡೆಗೆ ಮನ್ಪಂದಿದಿಂಡ ಸರಿತು ಅಜ್ಜಿ ಒರಿ ನಿರೂಪಕ್ಕೆ ಅದನ್ನು ಕೇನುಜಿ ಕೆನ್ನರೆ ಬಲ್ಲಿ ಸಾಧ್ಯಂಡ ತಾಟಿ ಕೊರೊಂದುಪ್ಲೆ ಕಲಾವಿದರಿಗೆ ತಾಸೆದ ಪೆಟ್ಟಿದೆ ಚೆನ್ನಿಕಲ ಕೈ ತಾಟಿದ ಪೆಟ್ಟು ಬರಡು ಮನೊಂದು ಎದುಕೊನ್ಗ ಕಡೀರ ಕೂಟದ ಕಲೆಯನ್ನು
ಶ್ರೀ ಮಾರುತಿ ವ್ಯಾಯಾಮ ಶಾಲೆ ದೇರೆ ಕೊಂಚಾಡಿ ಯುವಕ ಮಂಡಲದ ಪಿಲಿತ್ತ ಕೂಟದ ಕಲೆಡ್ದು ಈ ಸರ್ತಿದ ಪಿಲಿನಲಿಕೆ ಎಸಲು ಒರ್ಬದ ಕಡೀರ ತೂಪರಿಕೆ ನಡತನೆ ಖುಷಿಯಾತನ ನನ್ನ ಕೈ ತಾಟಿದ ಒಟ್ಟುಗು ನಿಕಲ ಒಂಜಿ ಕೊರಲಿ ಬಂಧುಲ ಅಭಿನಂದನೆ ಬಂಧುಲ ಈ ಕೂಟದ ಕಲೆಗೆ ಅಂಚನೆ ಈ ಕೂಟದ ಬಗ್ಗೆ ಒಂಜಿ ರಡ್ಡು ಮಾಹಿತಿನೇ ಅಕಲ್ಲ ಕೂಟದ ಕೊರ್ಪೇರು ಏತು ವರ್ಷ ಪಿಲಿ ಬಾಡೊಂದುಲ್ಲ ಸುಧಾ 27 ವರ್ಷದಿಂಚಿ ಪಿಲಿ ಬಾಡೊಂದುಲ್ಲ ಅಂಚನೆ ಎಂಕುಲ ನೋಣಯ ಮಾಸ್ಟರ್ ಎಕ್ಕೂರು ಅಂಚನೆ ಎಂಕುಲ ನವೀನ್ ಎಕ್ಕೂರು ಎಂಕುಲ ಗುರುಕುಲಾದುಲ್ಲೇರು ಅಂಚನೆ ಎಂಕುಲು ಪಿಲಿ ಪಾಡೋಡಂದತ್ತು ಜೈದಿರಿ ತೊಟ್ಟು ಎಂಕುಲ ತಾಲೀಮಿಂದ ಎಂಕುಲ ಅದು ಎತ್ತುಡು ಅಂಚ ಸದ್ಯ ಅವೇಡಿ ದುಂಬುಗೊಂಡು ಒಟ್ಟಿ ಬಂದು ಪಿಲಿ ಜಪ್ಪಡಯ ಅಂಚ 7 ವರ್ಷ ಬಿಟ್ಟ ನಡತೊಂದುಲ್ಲ ಪಕ್ಕ ಅಂಚನೆ ಎಂಗಳಿಗೆ ಪಿಲಿ ನಲಿಕೆಗೆ ವೇದಿಕೆ ಗೋರಿನ ಅಂಚಿನ ಮಿತ್ರರ ಇವರಿಗೆಲ್ಲ ಎಂಗ್ಲು ಧನ್ಯವಾದ ಬನ್ಪ ಅಂಚಿನ ಸರ್ವೇ ಸ್ವಲ್ಪ ಪಿಲಿನಲಿಕೆ ಅದು ಒರ್ಮನೆ ಹೆಸರುಲ್ಲ ಮೇರ್ ಬಂಡೀರ್ 27ನೇ ವರ್ಷದ ಪಿಲಿನ್ ರಡ್ಡು 7 ಸೇರಡಲ್ಲ ಒರ್ಮನೆ ಹ್ಯಾಪಿನಿ ಆಯ್ತಾ ಬಗೆಟ್ ಕೆನ್ಗ ಮಿಥುನ್ ರೈಕಲ್ ಇರ್ತೆ ಅನ್ಸೂರು ಮಲ್ತಂದಲ್ಲ. ಓಂ ಶ್ರೀ ಮಂಜುನಾಥ ನಮ
ಮಂಗಳದೇವಿ ಅಪ್ಪನ ಪಾದಕಮಲಗು ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಪಿಲಿನಲಿಕೆ ಎಸ್ಎಲ್ ಒರ್ಂಬದ ಸುರುತ್ತ ತಂಡ ಏನಂಚಿನ ಮಾರುತಿ ವ್ಯಾಯಾಮ ಶಾಲೆ ದೇರಬೈಲ್ ಸೇರ್ದಿನಂಚಿನ ಮಾತ ಕಲಾಭಿಮಾನಿಲು ಇನಿ ತಂಡಕ್ಕೂ ಕ್ಲಬ್ತ ಸಮಯಕ್ಕೆ ವೈದ್ಯರು ಎಂಕಲ್ನ ಕಾರ್ಯಕ್ರಮ ಆರಂಭ ಆನಾಗ ಒಂಚೂರು ತಡ ಅಂಚಾದಿಪ್ಪನಾಗ ತಡ ಏನಕ್ಕೆ ಮಾತೆರಡ್ಲ ಸಮಯಾಚನೆ ಮಲ್ತೊಂದು ಪ್ರವೇಶ ಮಲ್ತಿ ಪೆಟ್ಟಿಗೆನೆ ಎಲ್ಲಿಯ ಪೀಲಿ ಪ್ರವೇಶ ಮಲ್ತಿ ಪೆಟ್ಟಿಗೆನೆ ಟೈಮ್ ಸ್ಟಾರ್ಟ್ ಮಲ್ತದ ಎಲ್ಲಿಯ ಪೀಲಿ ವೇದಿಕೆಗೆ ಬತ್ತಿ ಬೊಕ್ಕ 13 ಸೆಕೆಂಡ್ ಆಯ್ ಬೊಕ್ಕ ಬಾಕಿತ್ತ ಪಿಲಿಕುಲು ವೇದಿಕೆಗೆ ಕಾರ್ದೀನಿ ಅವು ಒಂಚೂರ 13 ಸೆಕೆಂಡ್ ನಿಕ್ಕುಲ್ಲ ಒಂಚೂರು ಎಡ್ಡೆ ಮಲ್ತುದೊಲಿ ಧರಳಿ ಮಂಡಲ ಅಂತೂ ಸಾಂಪ್ರದಾಯಿಕವಾದ ಎಂಚ ಧರಳಿ ಮಂಡಲ ಮಲ್ಪೆರುಂಡ ಎಂಚ ಎಂಕುಲು ತುಂಬು ಎಂಕಲ್ನ ಪಿರಾಕಡ್ ಎಂಕುಲು ಎಲ್ಲಿ ಒಪ್ಪನಾಗ ಧರಣಿ ಮಂಡಲ ತೂತನ ಆ ಧರಣಿ ಮಂಡಲ ನಿನ್ನ ಪಿರೋರ ತೂಯಿನ ಲೆಕ್ಕ ಆತಂಡು ಕಪ್ಪು ಪುಲಿತ ಪ್ರದರ್ಶನ ಎಡ್ಡೆ ಆತಂಡು ಕಪ್ಪು ಪಿಲಿತ ಬಣ್ಣ ಮರಿಹುಲಿ ನಲಿಕೆ ಎಡ್ಡೆ ಆತಂಡು ಮರಿಹುಲಿತ ಕಸರತ್ ಎಡ್ಡೆ ಆತಂಡು ಮರಿಹುಲಿ ಜಂಡೆ ಬೀಜವನ ಎಡ್ಡೆ ಆತಂಡು ಈ ಎಲ್ಲಿಯ ಪ್ರಾಯಡೆ ಈ ಮರಿಹುಲಿ ಕೊಂಚ ಮಲ್ಲ ಟೊಪ್ಪಿ ತಿಕ್ಕಾದಾರ ನಿಕುಲ್ ಎಲ್ಲಿಯ ಟೊಪ್ಪಿ ಅಂತ ಅತ್ತು ಆ ಮಲ್ಲ ಟೊಪ್ಪಿ ತಕ್ಕನೆ ಖಂಡಿತವಾದ್ಲ ಈ ವೇದಿಕೆ ಬಂದ್ಪೆ ಆ ಎಲ್ಲಿಯ ಪಿಲಿಕ್ಕೆ ಬೆಡ್ಡೆ ಭವಿಷ್ಯ ಉಂಡು ನನಾತ್ ಮಲ್ಪುರ ದಿನಟ್ಟು ಜನಕುಲ ಬಾಲ್ಯದ ಪುದರ್ ನೆನಪಿಪುರಂಚಿನ ಸಂದರ್ಭ ಖಂಡಿತವಾದ್ಲ ನಿರ್ಮಾಣ ಆಪುಂಡು ಪೌಲ ಕುರಿತಲ ರಡ್ಡು ಜನ ಸುರುಕು ಮಲ್ತಿರಂಚಿನ ಪೌಲ ಕುರಿತ ಬಾರಿ ಕಾರ್ ಬೀಚಾದ ನಲಿಪುನ ಏತ್ ಬಂಗನ ಅಂಚನೆ ತಿರ್ತು ಕೊಲ್ಲುದು ನಲಿಪುನಲ ಚಕ್ರ ಹಾಕುನಲ್ಲ ಬಾರಿ ಬಂಗನೆ ಪೌಲ ಕುರಿತ ರಡ್ಡು ಜಡತ ಎಡ್ಡೆ ಆತಂಡು 3 ಜನ ಪೌಲ ಬಾಡ್ದಿನಲ್ಲ ಎಡ್ಡೆ ಆತಂಡು 3 ಜನ ಪೌಲ ಬಾಡ್ಕಲ ಎಡ್ಡೆ ಆತಂಡು ಕಸರತ್ ಸಾಂಪ್ರದಾಯಿಕವಾದ ಸುರುಕು ಪಟ್ಟಿದ ಲೆಕ್ಕ ಮಲ್ತದ ಕೈಟ್ ನಡ್ತೊಂದು ಬರ್ತಾರೆ ಒಂದು ದುಂಬು ಎಂಕುಲು ಕಾಸು ಬಾಡ್ನಾಗ ತೇಲ್ ಬಗ್ಗು ದುಂಬು ಕೈಟ್ ನಡ್ತೊಂದು ಬರ್ತದ ಬೊಕ್ಕ ಕನ್ನಡ ಬಾಯಿಡ ಕಾಸು ತೆಪ್ಪುನಂಚಿನ ಸಾಂಪ್ರದಾಯ ತೆತ್ತೇನೆ ಅವೇನು ಪಿರೋರ ನೆನಪು ಬರ್ಪವನಂಚಿನ ಕೆಲಸ ಕಾರ್ಯ ಮಲ್ತಾರೆ ಮುಡಿ ಹಾಕಿನಲ್ಲ ಪೊರ್ಲುಡೆ ಕೈ ಪಿರ ಕಟ್ಟದ ಮುಡಿ ಹಾಕಿದಾರೆ ಮುಡಿ ನಲ್ಲ ಒಂಚೂರು ಎತ್ತರ ಹೋತುನಾಡ ನಲ್ಲ ಲಾಯ್ಕಾತು ಮುಡಿ ನೀಟ್ ಹಾಕಿದಾರೆ ತೊಂದರೆ ನೆಜ್ಜಿ 15 ಪಿಲಿಕ್ಕುಲ್ಲ ಒಟ್ಟಿಗೂ 4 ದಿನ ಬಾರಿ ಪೊರ್ಲಾತಂಡು ವೈಯಕ್ತಿಕವಾದ ಕಡೆ 5 ನಿಮಿಷ ಒಂಚೂರು ನಿಕ್ಕಲ್ಲ ಎನರ್ಜಿ ಜಾಸ್ತಿ ಆ ತೊಡು ಪನ್ಪುರಂಚಿನ ಎನ್ನ ಅಭಿಪ್ರಾಯ ತಾಸೆ ತಕ್ಕೊಲು ಎಡ್ಡೆ ಬೊಟ್ಟುದಾರು ತಾಸೆ ತಕ್ಕೊಲು ನಲ್ಲ ಜಾಸ್ತಿ ಎಡ್ಡೆ ಬೊಟ್ಟುದಾರನ ಅಕ್ಕಲ ಸ್ಪಿರಿಟ್ಲ ಜಾಸ್ತಿ ಆತು ಪನ್ಪುರಂಚಿನ ಅಭಿಪ್ರಾಯ ಒಟ್ಟಾರೆ ಸುರುತ್ತ ತಂಡ ಯಾನ್ ಎಪಲ ಬನ್ಬ್ಯಾನ್ ಎನ್ನ ಕೊಂಚಾಡಿ ವ್ಯಾಯಾಮ ಶಾಲೆ ದಕ್ಕಲು ಅಕ್ಕಲು ಬರ್ಪೂನಿ ವೇದಿಕೆಗೋಸ್ಕರ ಅಕುಲ್ ಬರ್ಪುನಿ ವೇದಿಕೆ ಒರಿಯೋಡು ಬನ್ಪುನಂಚಿನ ಉದ್ದೇಶ ನಿಕ್ಲೆಗೆ ಏತೆಂಕುಲ್ ಅಭಿನಂದನೆ ಸಲ್ಲಿಸಣ್ಣಲ್ಲ ಕಮ್ಮಿ ಆಂಡ ಈ ಸತಿದ ಸುರಿತ ಪ್ರದರ್ಶನ ಬಾರಿ ಎಡ್ಡೆನೆ ಆತಂಡು ಬಾರಿ ಪೊರ್ಲುಡೆ ಆತಂಡು ಸೇರ್ತಿನಂಚಿನ ಮಾತ ಕಲಾಭಿಮಾನಿಲಕ್ಕಲು ಅಕ್ಲೆಗೆ ತಾಟಿ ಬೊಟ್ಟುದು ಅಕ್ಲೆಗೆ ಆಶೀರ್ವಾದ ಮಲ್ಪ್ಲೆ ಅಕ್ಲ ತಂಡ 27 ವರ್ಷ ಏತ್ತೆ ಮುಟ್ಟ ಸೂರ್ಯಚಂದ್ರ ಶಾಶ್ವತ ಆದಲ್ಲೇನ ಆತ್ನೆ ಮುಟ್ಟ ಕೊಂಚಾಡಿದ ಮಣ್ಣಡು ನಿಕ್ಲ ತಂಡ ಶಾಶ್ವತ ದುಪ್ಪಡು ಎಂಕಲ ಸಂಪೂರ್ಣವಾದ ಅಂಚನೆ ನಿಕ್ಲ ತಂಡ ಸದಾಕಾಲ ಸಹಕಾರ ಉಪ್ಪು ಮಣ್ಣು ತಪಾದ್ರೆ ಮಂಡ್ರಿಜಿಸಾವೆ ಸೊಲ್ಮೆಲು ಮಿಥುನ್ ರೈಕ್ಲೆಗೆ ಈ ಒಂದು ಕಾರ್ಯಕ್ರಮವನ್ನು ಸುರುತ ಸರ್ತಿ ತೂಪಿನ ಹತ್ತಂದಾಣಿನಿ ಯೂಟ್ಯೂಬ್ ಇಡೀ ವಿಶ್ವಡು ಬರೋದು ಅಕಲ್ನ ಗಮನಗೂ ಪನ್ಪುಣೊಂದಾಂಡ ಪಿಲಿ ನಲಿಕೆದ ಉದ್ದೇಶನ ಒಂದುವೆ ಮುಲ್ಪ ಬಣ್ಣಗಾರಿಕೆ ಪರ್ಯಾವು ಹತ್ತಂದಾಂಡ ಪಜ್ಜಗಾರಿಕೆ ಪರ್ಯಾವು ಪೌಲ ಪ್ರತಿಯೊಂಜಿಲ ನಮ್ಮ ದುಂಬುದ ಸಂಪ್ರದಾಯ ಒರಿಪವನಂಚಿತ್ತಿನ ಪ್ರಯತ್ನ ಪನ್ಪಿನ ಪಾತೆರನ್ ಪನೊಂದು ಮೊದಲೇ ಮರಣಿ ಒಂಜಿ ಸಾಮಾಜಿಕ ಜಾಲತಾಣ ನಿಕುಲ್ ತೂದು ಪರ್ಯಾವು ಹಳೆಂಗಡಿದ ಒಂಜಿ ಪಿಲಿಟ್ ಲಟ್ಟಡು ವೈದಿನಂಚಿತ್ತಿನ ಪಿಲಿ ಗಟ್ಟಿ ಮುಟ್ಟದ ಲಟ್ಟ ಜವನೆ ವೆಂಕಟೇಶ್ ಭಟ್ರು ಇತ್ತ ದಾದ ಪನ್ ಬೆರ್ಕೇನ್ಗ ಮಾರುತಿ ವ್ಯಾಯಾಮ ಶಾಲೆ ಕೊಂಚಾಡಿ ವ್ಯಾಯಾಮ ಶಾಲೆ ಬಣ್ಣ ಎಂಕಲೆ ಮಸ್ತ್ ಪ್ರೀತಿ ಎಂಕಲು ಇಪ್ಪನೇ ಸಾಧಾರಣ ಅವಲೆ ಮಾರುತಿ ವ್ಯಾಯಾಮ ಶಾಲೆ ಪೋತಿನಾಕಲ್ಡ ವಿನಯತೆ ವಿಧೇಯತೆ ಅವು ಮಾಸ್ಟರ್ ಪಾತೆರ್ನಾಗನೇ ಎಂಕಲೆಗೆ ಭಾರಿ ಬಂಜಿಂಜುಂಡು ಒಂದು ಇತದ ಜವಡೇರಿಗೆ ಮಾರ್ಗದರ್ಶನ ಇತದ ಜನಕುಲು ಅಂಚನ ಗರುಡಿಗೆ ವ್ಯಾಯಾಮ ಶಾಲೆಗೆ ಪೂರ ಪೋಂದಿತ್ತರಂದಾಂಡ ಪಿಲಿಯತ್ತು ವಾಕ್ ಕಾರ್ಯಕ್ರಮವನ್ನು ಪೊರ್ಲುಡು ನಡಪಡಾವಲಿ ಪನ್ಪಿನೇಕ ಒಂಜಿ ಆರ್ನ ವಿಧೇಯತೆ ಆರ್ ಪನ್ನಿನ ರಡ್ಡು ಪಾತೆರ ಭಾರಿ ಒಂಜಿ ಸೋಕುದ ಪಾತೆರ ಪಿಲಿತ ಬಗ್ಗೆ ಪನ್ಪುಡಂದಾಂಡ ಮೆರವಣಿಗೆ ಬಂದಾಗ ಜಂಡ ಮೆರವಣಿಗೆ ಭಾರತ ಮತ್ತೊಂದು ಸಾಂಪ್ರದಾಯಿಕವಾದ ಆ ನಮನೆಡು ಬರೋಡ ಆ ನಮನೆಡು ಪೊರ್ಲುಡು ಬೈದಾರೆ ಭಾರಿ ಖುಷಿ ಆತಂಡು ಭಾರಿ ಪೊರ್ಲಾತಂಡು ಎಂಟ್ರಿ ನಮ್ಮ ಸ್ಟೇಜಿಗೆ ಎಂಟ್ರಿ ಕೊರ್ಪುಂಡ ಮಲ್ಲ ಪಿಲಿ ಅಪ್ಪ ಪಿಲಿಲ್ಲ ಮರಿ ಪಿಲಿಲ್ಲ ಬತ್ತಿನ ಭಾರಿ ಪೊರ್ಲಾತಂಡು ಅಂಚೆ ಇಂಚಿದ ಪಿಲಿಕಲು ಬತ್ತದ ನಡುಟು ಪಿಲಿಕಲು ಬತ್ತ ಭಾರಿ ಎಡ್ಡೆ ಆತಂಡು
ಪೌಲ ಕುಣಿತ ಧರಣಿ ಮಂಡಲ ಏನ ಮಿತ್ರೇರು ಬಂಡ್ಲೆಕ್ಕನೆ ಆರು ಭಾರಿ ಸೂಕ್ಷ್ಮವಾದ ತೂಪೇರು ದುಂಬುರು ದಿಂಚಿಲ ಪಿಲಿತ ಬಗ್ಗೆ ಮಸ್ತ್ ಆರಿಗೆ ಪುರಗ ಉಂಡು ಅನ್ನಿರ್ದಾರ ಆ ಧರಣಿ ಮಂಡಲ ದುಂಬು ಎಂಚ ಇತ್ತಂಡ ಇಚ್ಚ ಮಸ್ತ್ ಕಸರತ್ತು ಪುರ ಮಲ್ಪೇರೆ ಅಣ್ಣ ಧರಣಿ ಮಂಡಲ ಭಾರಿ ಪೊರ್ಲು ಉಡ್ಕೊಳ್ತಾರೆ ಭಾರಿ ಸೋಕಾತಂಡ ಅಂಚನೆ ಅಪ್ಪೆ ಪಿಲಿತ ಕುಣಿತಲ್ಲ ಭಾರಿ ಪೊರ್ಲಾತಂಡ ಬ್ಲ್ಯಾಕ್ ಟೈಗರ್ದ ಪೌಲ ಕುಣಿತ ಭಾರಿ ಸೋಕಾತಂಡು ರಂಗಲ ಎಡ್ಡೆ ಆತಂಡು ಬಣ್ಣಗಾರಿಕೆ ಅಂಚನೆ ಭಾರಿ ಪೊರ್ಲಾತಂಡು ಮರಿ ಹುಲಿತ ಕುಣಿತ ಅವು ಪಂಡ್ರೆ ಜಿ ಪಂಡದ ಆಂಡಾರು ದೇವರು ಎಡ್ಡೆ ಮಲ್ಪಡ ರಡ್ಡು ಜನತ ಜೋಡಿನ ಕುಣಿತ ಪೌಲ ಕುಣಿತ ಭಾರಿ ಶೋಕಾತಂಡು ಹೆಜ್ಜೆ ಒಲ್ಪೆಲ್ಲ ಪೆಜ್ಜೆ ತಪ್ಪಂದೆ ಭಾರಿ ಒಂಜಿ ಪೊರ್ಲುಡು ಪಾಡ್ತಾರೆ ಮೂಜಿ ಚಿಟ್ಟೆ ಪಿಲಿತ ಗೊಬ್ಬು ಅವು ಚಿಟ್ಟೆ ಪಿಲಿ ಮೂಜಿ ಒಟ್ಟು ಒಂಜೆ ಲೆಕ್ಕ ಎತ್ತಂಡು ಆ ಪಿಲಿತ ಗೊಬ್ಬು ಭಾರಿ ಎಡ್ಡೆ ಎತ್ತಂಡು ಬೊಕ್ಕ ರಡ್ಡು ಜನ ಕುಲ್ಲುದು ಗೊಬ್ಬುಣ ಕುಲ್ಲುದು ಗೊಬ್ಬುಣ ಭಾರಿ ಕಮ್ಮಿ ಆತಂಡು ಐಟ ರಡ್ಡು ಜನ ಕುಲ್ಲುದು ಗೊಬ್ಬುಣ ಭಾರಿ ಶೋಕಾತಂಡು ಭಾರಿ ಪೊರ್ಲಾತಂಡು 4 ಪಿಲಿ 5 ಪಿಲಿ ಮಾತ ಒಟ್ಟುಗು ಪಾಡ್ದಿನ ಪೌಲ ಭಾರಿ ಸೂಪರ್ ಮರೆಯುಲು ತಗೊಂಡಿದ್ದಲ್ಲ ಅರ್ಥಮುಡಿ ಪುಗೇಳ್ದು ಬೋತುಂಡು ಮಂಡ್ಯ ರಟ್ಟ ಅವರೇ ನಮ್ಮ ಜವಣೇರು ನಮ್ಮ ವ್ಯಾಯಾಮ ಶಾಲೆದ ಜವಣೇರು ನನ್ನ ಒಂಚೂರು ಪ್ರಯತ್ನ ಮಲ್ಪೊಲಿ ತೊಂದರೆ ಲಾಯ್ಕಾತಂಡು ಎಡ್ಡೆ ಆತಂಡು ಮಂಡಲ ರಚನೆ ಮಲ್ತದ್ದು ಮಿತ್ತದು ಜಂಡ ಬೀಜ ಉಂಡ ಮರಿಪಿಲಿ ಭಾರಿ ಸೋಕಾತಂಡು ಭಾರಿ ಪೊರ್ಲಾತಂಡು ಪಿರಾಮಿಡ್ದ ಪೊರ್ಲಾತಂಡು ಐತ ಮಿತ್ತಲ ಜಂಡ ಬೀಜವನ್ನು ಪೊರ್ಲಾತಂಡು ಮಾತ ಒಟ್ಟಾರೆ ಪನ್ಬಿಡಿಂದ ತಾಸಿದಾಕುಲು ಸೂಪರ್ ಬಾರ್ಲಾಯ್ಕಾತಂಡು ವಾದ್ಯ ಎಲ್ಲ ಬಾರಿಸಿ ಹೋಗಂದ್ರೆ ಪದಪುರ ಬಾರಿಸಿ ಹೋಗಿ ಮಾಡ್ತಾರೆ ಒಟ್ಟಾರೆ ಬಂದ್ಬಿಟ್ಟಿಂದ ಈ ಪಿಲಿಕುಲು ಎಂಕ್ಲೆಗೆ ಒಂಜಿ ಈ ವೇದಿಕೆಗೆ ಸುರುತ ಒಂಜಿ ವ್ಯಾಯಾಮ ಶಾಲೆದ ಒಂಜಿ ಪಿಲಿಬತ್ತಿನ ಇರ್ತಾವರ ಆಂಜನೇಯ ದೇವರನ ಆಶೀರ್ವಾದ ತಿಕ್ಕೊಂಡಂದು ಬರ್ಪಿನ ಕೆಣೊಂದು ನನ್ನ ಬರ್ಪಿನ ಪಿಲಿಕುಲು ಇಂದ ಕಾರ್ಯಕ್ರಮ ಪೂರ ದೇವರು ಪೊರ್ಲುಡು ನಡಪುಡಾವಡು ಬಂದು ದೇವರ ಪ್ರಾರ್ಥನೆ ಮಲ್ತೊಂದು ನಿಖಲ ಈ ಶುಭ ಗುರು ಸೊಲ್ಮೆಲು ಪಿಲಿತ ಬಗೆಟ್ ಬೋಡ್ತಿನ ಪದ ಬರೆತಿನಾರು ಒಲ್ಲೇರೆ ಪಿಲಿನಲ್ಲಿ ಪುಗ ಶಂಕರ ಸೇರ್ನಂಚಿತಿನ ಪದ ಬರೆತಿನಂಚಿತಿನ ಕೆ ಪೇಜ್ ಅವರು ದಾದಾನ್ ಪೇರ್ ದೇರ ಬೇಲ್ದಕ್ಲೆಗೆ ಮಲ್ಲ ಸೊಲ್ಮೇಲು ಬಾರಿ ವಿಶೇಷವಾದ ಪೊರ್ಲ ನಲಿಕೆಯನ್ನು ಸುರುಟು ಕೊರಿಯಾರ್ ನಿಕಲ ತಾಲೀಂ ಪಂಡ ಲಟ್ಟು ಬಾನ ಬಂದಿ ಸುಂದ್ವೆ ನಿಕಲ ವ್ಯಾಯಾಮ ಶಾಲೆ ಪಂಡ ಅರಡಕ್ಕೇನೊಂದು ವ್ಯಾಯಾಮ ಶಾಲೆ ಪಂಡ ನಿಕಲ ತಾಲೀಮ ಅತ್ತಿತ್ತ ಮೇರ್ಲಕ್ಕ ಬಾಡಿ ಬಿಲ್ಡಿಂಗ ತಾಲೀಮ್ ಏನು ಐಕ್ಯ ಪಡೀನಿ ಯಾಪ ತಾಲೀಮ್ ಬೈತನ ಆ ತಾಲೀಮುರ್ದ ಹತ್ರ ಪಿಲಿತ ನಲಿಕೆದ ಪೌಲ ಬೈತನು ಅವು ಭಾರಿ ಪ್ರಮುಖವಾದ ಭಾಗವು ತಾಲೀಮು ಗೊಬ್ಬೊಡ್ದೇ ಪೌಲ ಗೊಬ್ಬೊಡೆ ಪೌಲಡ ಬತ್ತದ ಸರಿಯಾದ ಗೊಪ್ಪೇನ ಆಯ ಮುಲ್ಪ ಪಿಲಿಟಿ ಅಡ್ಡೆ ಪೌಲ ಪಾಡು ಎಂದು ಲೆಕ್ಕ ಒಂದು ಪ್ರಧಾನವಾದ ಚಿತ್ರೊಂಜಿ ಭಾಗ ರಡ್ಡೆತ್ತಾತೆ ಪಟ್ಟೆ ಪಿಲ್ಲಿ ಬೊಕ್ಕ ಚಿಟ್ಟೆ ಪಿಲ್ಲಿ ಉಂಡಾತೆ ಅಕುಲು ಬೆತೆ ಬೇತೆ ಪೌಲುಡು ಗುಬ್ಬುದಿನ ಈಗ ಮಸ್ತು ಖುಷಿ ಆತನೆ ಪಟ್ಟೆ ಪಿಲ್ಲಿ ಬೇತೇನೆ ನಲಿತದನು ಚಿಟ್ಟೆ ಪಿಲ್ಲಿ ಬೇತೇನೆ ನಲ್ತದನು ಅಕುಲು ಚಿಟ್ಟೆ ಪಿಲ್ಲಿ ಬೇತೇನೆ ಬೈತೇರಿ ಪಟ್ಟೆ ಪಿಲ್ಲಿ ತಗುಲು ಬೇತೇನೆ ಬೈತೇರಿ ನನವು ಇಂಚ ಬಂಡಾಗಲ ಪೌಲಡೆ 3 4 7 ಇಂಚ ಅವು ಎತ್ತಂಪೋತಿನ ಏತು ಸೋಕೊಂದು ಬಂಡ ಯಾನು ಯಾಪಲ ಪನ್ಪೆ ಈ ದಡಕ್ ಈ ಶಬ್ದ ಮಲ್ಪನತಿ ಅವು ಪಿಲ್ಲಿ ಹತ್ತವು ಆ ಪಜ್ಜೆನ ತೆತ್ತದು ಆ ದೀಪಿನ ಉಂಡತೆ ಅವು ನಿಜವಾದ ಪಿಲಿಯವು ಅವು ನಿಕಂಡ ತೋಜಿದ ಬೈತೇನೆ ಅವು ನಿಜವಾದ ಒಂದು ಎಡ್ಡೆ ವಿಚಾರ ಬೊಕ್ಕ ಕರಿಪಿಲಿ ಆರ್ನ ಸಾಮರ್ಥ್ಯ ಬಡನ ಚಿತ್ತಿನ ಕಪ್ಪು ಪಿಲಿತಾರೆ ಇರು ಮಲ್ತಿದ್ದಾರೆ ಎಂಕ್ ಬೊಕ್ಕಲ ಖುಷಿಯಿಂದ ಅದ ಬಂಡ ಆ ರಡ್ಡು ಕೈಟ್ ಸರ್ ಬಂಡೇರು ರಡ್ಡು ಕೈಟ್ 3 ಜನ ಜಪ್ಪುಡ ಅದು ಅಂಚಿರ್ದು ಇಡಬಿಟ್ಟ ಮಂಡ ಮಿತ್ತು ಕಾರ್ ಮಿತ್ತು ಮತ್ತು ನಡತೋ ಬರ್ತದೆ 5 ಬೊಕ್ಕ ಕೂಡ ಪಿರಪೋಪಿ ನಡತೆ ಅವು ಅದ್ಭುತ ಮಾತೆರೆಗಳ ಆಪುಜಿ ಅಂಚಿನ ಪ್ರಾಕ್ಟೀಸ್ ಹತ್ತನ ಮಾತ್ರ ಹಾಕೊಂಡು ಬೊಕ್ಕ ಮುಡಿ ಪುಗ್ಗೆಲಿಡ ಪೋತುಂಡಲ್ಲ ಅವು ಆರ್ನ ಸಾಮರ್ಥ್ಯ ತೋಜದು ಕೊಡ್ತೇನೆ ಇನ್ನು ನನೊಂಜಿ ದಾದಂದಿಗೆ ಧರಣಿ ಮಂಡಲ ಬಾರಿ ಸೋಕದ ಧರಣಿ ಮಂಡಲ ಅಪ್ಪೆ ಪಿಲಿ ಬಕ್ಕ ಕಿನ್ನಿ ಪಿಲ್ಲಿ ಉಂಡದೆ ಬಾರಿ ಪೊರ್ಲುಡು ಅಕಲ್ನ ಸಾಮರ್ಥ್ಯ ತೋಜದು ಕೊಡ್ತೇನೆ ಎಂಕ್ ಆ ಬಾಲೆಡ ಮಸ್ತ್ ಖುಷಿಯಾಣಿ ಇಲ್ಲೇ ಬಾಲೆಲ್ಲ ಇರತ್ತೆ ಸರ್ಲ ಬಂಡೇರು ವೆಂಕಟೇಶ್ ಪಟಲ ಬಂಡೇರು ಬಾಲೆಡ ಖುಷಿಯಾನ್ ಒರಿ ಹತ್ತು ರಡ್ಡು ಅಟ್ಟಿ ಕಡದು ರಡ್ಡು ಅಟ್ಟಿದ ಮಿತ್ತರ್ದು 6 ಉಂತೋಡು 6 ಲಕ್ಕನಾಗನೆ ತತ್ತದಿಲ್ಲ 6 ಕೈ ಕೊರ್ತು ಜೇರಾರು ಆನ್ ಬೂರ್ವನದಾನ ಬಂದು ಪೋಡಿದು ಐಕ ಕೈ ಕೊರ್ತು ಜೇರು ಒಂಜಿ ಅಟ್ಟಿ ಲಕ್ಕದ ಬೊಕ್ಕೊಂಜಿ ಅಟ್ಟಿ ಲಕ್ಕನಾಗಲ್ಲ ಆರಾಮಡು ಜಂಡ ಪತ್ತೊಂದು ಆರಾಮ ಬಿಡುತ್ತೇರು ಒಂತ ಬರ್ತು ನಲ್ತದ ನಂಡಲ್ಲ ಆ ಧೈರ್ಯ ಉಂಡತ್ತಾರಣ ಇರಗೆ ಎಡ್ಡೆ ಫ್ಯೂಚರ್ ಉಂಡು ಮಗ ಅವೇ ಇರಗೆ ದೇವರ ಎಡ್ಡೆ ಮಲ್ಪಡು ಇರ್ನ ಭವಿಷ್ಯ ನನ್ನ ಉಜ್ವಲ ಆವಾಡು ಅಪ್ಪ ಅಮ್ಮ ಬೈದ್ಯಾರ ಇರ್ನ ಅಪ್ಪ ಅಮ್ಮನಗಳು ಬೈದ್ಯಾರ ಇರಲ್ಲ ಓಲೇರಿ ನನ್ನ ಪರೋಡತ್ತೇನ ಪಲ್ಲೆ ಅವೇ ಮಾಸ್ಟಾಗ್ಲು ಬಂತಿರೋ ಸೋಕ ಆತಂದ ಪಲ್ಲೆ ಅಂದೆ ಅವೇ ಬಾರಿ ಸೋಕದ ಪಿಲಿ ಸರ್ ಉಲ್ಲೇರ ಪಿರಾಡ್ದುಲ್ಲೇರ ಯಾನ್ ದೇಪನ್ ಪಂದು ಬಂಡ
ಈ ಶಾಲೆ ಪೊಪ್ಪಿನ ಜೋಕ್ಲೆ ಪಿಲಿಪಾಡು ಪಂಚಾಯತಿಗೆ ಬೊಡ್ಜ್ಮ್ಯಾ ಈ ಕಲ್ಪುಂಬೆ ಈ ಓದುಮೆ ಅಂತ ಪನ್ಪುನಕ್ಲೆ ಇಚ್ಚಿನ ಕಲುಪ್ಪುನು ಯಾನು ಪಿಲಿಪಾಡು ಅವು ಪಾಡು ಅಂತ ಪಂಚಾಯತಿ ಅವೇನು ವಿರೋಧ ಮಲ್ಪನಕ್ಲು ಒಂಜಿ ವರ್ಗ ಉಂಡು ಮಾತಾಡ್ಲತ್ತೆ ಒಂಜಿ ವರ್ಗ ಉಂಡು ಐಟ ಆ ಬಾಲಿನ ಕಡಪುರ್ದು ನಿಗ್ಲೆ ಒಂಜಿ ಎಡ್ಡೆ ಆ ಸಾಮರ್ಥ್ಯ ತೋಜಾವ್ಲಕ್ಕ ಮಲ್ತದೆ ಅಂತ ಅಕ್ಲಿ ಕಾರಣ ಆ ಬಾಲದ ಅಪ್ಪಮ್ಮಗೆ ಸ್ವಲ್ಪ ಸಂದೇಶ ಒಟ್ಟು ಟೋಟಲ್ ನನ್ನ ತಾಸದೋಲ್ದಕ್ಕುಲಂಚೇನೆ ಸರಪಣಿ ಲೆಕ್ಕನೆ ಕಡೆಗೆ ಫಿನಿಶಿಂಗ್ ಆ್ಯಪಲ್ ಉಂಡತೆ ಒಂದು ಸ್ಪೀಡ್ ಬತ್ತಿಸದೆ ಜೋಶ್ ಬರ್ಪುಂಡು ಅವು ನಿಗುಲು ಮಲ್ತಾರೆ ಮಕ್ಕಳು ಮಲ್ಪೇನು ನಿಗಲ ತಪ್ಪು ಪನ್ಪಿನತ್ತೆ ತಾಸದೋಲ್ದಾಗಲ ಪನ್ಪೆ ನಿಕುಲ್ ಯಾಪ ಫಿನಿಶಿಂಗ್ ಸ್ಪೀಡ್ ಮಲ್ಪಾರ ಅಪ್ಪ ಮಕ್ಕಳು ಜೋಶ್ ಬರ್ಪುಂಡು ಅವು ವೆರಿ ಇಂಪಾರ್ಟೆಂಟ್ ಬಕ್ಕ ಇರ್ನ ಇದು ಕ್ಲಾರಿನೆಟ್ ಟ್ರಂಪಿಟ್ ತಗಲು ಸೋಗ್ಬಾಯ್ದು ಒಟ್ಟು ಸುರುತ್ತ ತಂಡ ಅತ್ಯಂತ ಅದ್ಭುತವಾದ ಮಲ್ತನ್ನು ಬಂದು ನಿಗ್ಲ ಅಭಿಪ್ರಾಯ ಕೊರೋದಿಲ್ಲ ಸೋಲ್ಮೇಲು ಮಿಥುನ್ ರೈಕುಲು ವೇದಿಕೆ ಬರು ಅಂಚನೆ ನಮ್ಮ ಟಿವಿದ ಗುರುಕಾರ್ಲ ನೆಚ್ಚಿದ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಪಿಲಿಕೂಟದ ಕಲೆಗೆ ಮಾನದಿಗೆ ಇನಾಮುಗೆ ಎಂದುವರೆ ಇಜ್ಜ ವಾಕೆರೆ ಗೊತ್ತಾಪಡು ಪ್ರತಿ ಕೂಟದ ಕಲೆಗೆ 50,000 ಪನವು ಕೊರೊಂದಲ್ಲ ಐತ ಒಟ್ಟುಗು ಸನ್ಪ್ಯೂರ್ ಸನ್ಫ್ಲವರ್ ಆಯಿಲ್ ದಕ್ಕಲು ಕೊರಪಿನ ಚಿತ್ತಿನ ಒಂಜಿ ಕಾಣಿಕೆಲ ಉಂಡು ಐತೊಟ್ಟುಗು ನಂಗೆ ಸಹಕಾರ ಮಲ್ತೊಂದು ಚಿತ್ತಿನ ಬ್ಲೋ ಹಾಟ್ ಸಂಸ್ಥೆದ ಸ್ಟೀಫನ್ ಮ್ಯಾಥ್ಯೂ ಅಂಚನೆ ಅನಿಲ್ ನಮ್ಮೊಟ್ಟುಗುಲೇರು ಅಂಚನೆ ನಮ್ಮ ಹೆಚ್ಚಿನ ಮಾತಾ ಕಾರ್ಯಕ್ರಮಗಳೇ ಸಹಕಾರ ಮಲ್ತೊಂದು ಚಿತ್ತಿನ ಸದ್ಗುರು ಗ್ರ್ಯಾಂಡ್ ಫ್ಲವರ್ ಸೋಪ್ದ ಗಣೇಶ್ ಶೆಟ್ರ್ ಬಾರ್ಕೂರ್ದ ಗಣೇಶ್ ಶೆಟ್ರ್ ನಮ್ಮೊಟ್ಟುಗುಲೇ ಅರಲ್ಲ ವೇದಿಕೆ ಬರೋಡು ಒಂಜಿ ಪಾತೆರ ಪಂಡ್ರೆ ಬೈಕ್ವೆ ಪೇಜವ್ರ ಒಂಜಿ ಪಾತೆರ ಬಂಡೇರಿ ಇತ್ತದ ಅಪ್ಪೆಮ್ಮನ ಕುಲು ಜೋಕ್ಲಿನ್ ಪಿಲಿಪಾಡ್ರೆ ಒಂಚೂರು ಪಿರನರ್ಗುವೇರೆಂದು ಆಂಡ ಮಿಥುನ್ ರೈಕಲ್ನ ಗುರ್ಕಾರ ಮೇದ ಪಿಲಿ ನಲಿಕೆ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಒಂಜಿ ಆಲೋಚನೆ ಮಲ್ದೇನೆ ಏರ್ ಮಾತ ಸಾಲ ಕಲ್ಪನ ಜೋಕುಲು ವಿಶೇಷವಾದ ಪಿಲಿಪಾಟ ಜೋಕುಲು ಅಕಲೆ ಕಲ್ಪರೆ ಬಂಗಾಯ್ತಿಂದ ಅಕಲೆಗೆ ಮಲ್ಲ ಮಟ್ಟದ ಸಹಕಾರವನ್ನು ಕೊರೊಂದಲೇ ಬಹುಶಃ ಆರ್ನಬಾಯ್ಡವರ ಏನವೇ ಪಿಲಿನಲಿಕೆ ಪನ್ಪುನಂಚಿನ ತುಳುನಾಡ್ದ ಜಾನಪದ ಕಲೆ ದೇವಿಗೆ ಅಪ್ಪೆ ಮಂಗಳಾಂಬೆಗೆ ಶಾರದೆಗೆ ಸಮರ್ಪಣೆ ಮಲ್ಪುನಂಚಿನ ಕಲೆ ರೋಗ ರುಜಿನ ತುಪ್ಪುನಂಚಿನ ಸಂದರ್ಭಡ್ ಪರಕ್ಯದ ರೂಪಡ್ ಸಂದಾವನಂಚಿನ ಒಂಜಿ ಕಲೆ ಈ ಕಲೆ ಮಾಜರೆ ಬಲ್ಲಿ ಪನ್ಪುನಂಚಿನ ಉದ್ದೇಶಡ್ ನಮ್ಮ ಬರ್ಪುನಂಚಿನ ತಂದಡ್ ಏರಾಳ್ನ ಯುವಕಿಯರ್ನಕುಲು ವಿದ್ಯಾಭ್ಯಾಸ ಕಲ್ಪುನಂಚಿನ ಯುವಕಿಯರ್ನಕ್ಲಿಗೆ ವಿದ್ಯಾಭ್ಯಾಸಕ್ಕೆ ಬೋಡಿಪುನಂಚಿನ ಪನೌದ ಸಹಕಾರ ತಿಕ್ಕೊಂದಿಜ್ಜಿಂದಾಂಡ ಅಕ್ಕುಲು BBM ಕಲ್ಪಾಡು ಅಕ್ಕುಲು MBA ಕಲ್ಪಾಡು ಅಕ್ಕುಲು ಇಂಜಿನಿಯರಿಂಗ್ ಕಲ್ಪಾಡು ಅಕ್ಕುಲು ಡಾಕ್ಟರ್ ಕಲ್ಪಾಡು ಅಂಚಿನ ಜೋಕ್ಲೆಗೆ ಅಕ್ಲ ವಿದ್ಯಾಭ್ಯಾಸದ ಶಿಖರನ್ ಮುಟ್ಟ ಪಿಲಿನಲಿಕೆ ಪ್ರತಿಷ್ಠಾನ ಅಕ್ಲೆಗೆ ಸಹಕಾರ ಕೊರ್ಪುಂಡು ಒಂದು ಉದ್ದೇಶ ಬೇತದ ಅಲತ್ತು ಎಲ್ಲೇ ತಂಡದ ಕುಲು ಈ ಬಾಲೆ ಎಲ್ಲ ಇಂಜಿನಿಯರ್ ಆದಲ್ಲ ಎಷ್ಟೋ ವರ್ಷ ಆಗ್ಬೇಕ ಮಾರುತಿ ವ್ಯಾಯಾಮ ಶಾಲೆ ವರ್ಷಗೋರ ಪಿಲಿ ಜಬ್ಡಾನಾಗ ಇಂಜಿನಿಯರ್ ಆದ ಬತ್ತಿದ್ಲ ಪಿಲಿ ನಲಿಪುನಂಚಿನ ಸಂದರ್ಭ ನಿರ್ಮಾಣ ಅವಡು ಅವು ಎಂಕೆಲ್ಲ ಆಸೆ ಅಂಚಾದುಪ್ಪುನಾಗ ಮಾತ ತಂಡದಕ್ಲೆಗೆ ಒಂಜಿ ಪ್ರತಿ ತಂಡದ ಒಂಜಿ ವಿದ್ಯಾರ್ಥಿಗೆ ನಿಕ್ಕುಲು ಎಂಕ್ಲೆಗೆ ಪಂಡರ್ನ ಖಂಡಿತ ಆದ್ಲ ಅಕ್ಲೆಗೆ ವರ್ಷದ ವಿದ್ಯಾಭ್ಯಾಸ ಶುರುವಾಪನ ವರ್ಷದ ಆರಂಭ ಮಾಡಿ ಎಂಕುಲು ಅಕ್ಲೆಗೆ ಸಹಕಾರ ಕೊರ್ಪ ಖಂಡಿತ ಸೋಲ್ಮೇಲು ಅಂಚನೆ ಎಕಡೆ ಪಂಡೆ ನಮ್ಮ ಕಾರ್ಯಕ್ರಮಗಳಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೊರೊಂದು ಪುನಚ್ಚಿತ್ತಿನ ಸದ್ಗುರು ಗ್ರ್ಯಾಂಡ್ ಫ್ಲವರ್ ಸೋಪ್ ಅಂಚನೆ ಬ್ಲೋ ಹಾಟ್ ಸಂಸ್ಥದ ಮುಖ್ಯಸ್ಥರ ನಕಲು ನಮ್ಮೊಟ್ಟುಗಲೇರು ಅಕಲೆಗ್ಲ ನಿಕಲ ದುಂಬದಿ ಕಡೆ ಎಲ್ಯ ಮಾನದಿಗೆ ಶಾಲು ಪಾಡ್ದು ನಡಪಾದುಕೊಂಡು ಬಂದು ನಮ್ಮ ಟಿವಿದ ಗುರುಕಾರ್ಲ ನೆಂಚಿತ್ತಿನ ಡಾಕ್ಟರ್ ಶಿವಶರಣ್ ಶೆಟ್ಟಡ ಕೇನೋದಲು ನೆಂಪುದ ಕಾಣಿಕೆದ ಒಟ್ಟುಗು ಮಾನದಿಗೆ ನೆಂಪುದ ಕಾಣಿಕೆಲ ಒಂಜಿ ವಿಶೇಷ ಪ್ರತಿಯೊಂದು ನೆಂಪುದ ಕಾಣಿಕೆಲ ಪಿಲಿತ್ತ ಮಂಡ್ಯದ ನೆಂಪುದ ಕಾಣಿಕೆ ನಮ್ಮ ಆನಿಕಾಲದ ತುಳುವ ಮಣ್ಣದ ಪಿಲಿ ನಲಿಕೆದ ಪೊರ್ಲು ಎಂಚತ್ತಿನ ಅವೇನು ನನಲಾತ ಕಾಲ ಒರಿಪಾವುದೊಂದನ ಇಂಚಿತ್ತಿನ ಕಾರ್ಯಕ್ರಮದ ಅಗತ್ಯ ಉಂಡು ಬನ್ನಂಚಿತ್ತಿನ ಸತ್ಯವನ್ನು ತೆರೆಯೊಂದು ವರ್ಮ ಕಾಲೋರ್ದು ತುಂಬು ಮಿಥುನ್ ರೈಕುಲು ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಅಟ್ಟನೆ ಮಲ್ತೇರು ಆ ಅಟ್ಟನೆ ಗೆಲ್ಮನ ತುಂಡು ಲೋಕ ಮಾನಾದಿಗೆ ಎಂದೆ ತಂದು ಇನಿ ಆ ಇನೆ ಮುತಾಲಿಕೆದ ಕೂಟರ್ದು ಪಿಲಿ ನಲಿಕೆದ ಎಸಲು ವರ್ಮದ ಐಸಿರ ಸಂಬರಪದ ನಮ್ಮ ಕಾಲೋಡಲ್ಲ ಈತ ನೆಟ್ಟ ಒರಂಬ ಕೂಟದ ಕುಲು ಮಾತ್ರ ಕಲಕ ಜತ್ತೊಂದರಿಂದ ಈ ಸರ್ತಿ 11 ಕೂಟದ ಕುಲು ಕಲಟುಲ್ಲೇರು ಪಿಲಿ ನಲಿಕೆದ ದುನ್ನದಾದ ಬಣ್ಣದಾದ ಐತ ತಾಸದ ಪೆಟ್ಟಿದ ಇಸೇಸದಾದ ವಾದ್ಯದ ಉಲೆಪುದ ಪೊರ್ಲುದಾದ ನೆನ್ ಪೂರ ತೀರಿಪೋನಂಚಿತ್ತಿನ ಪ್ರಯತ್ನ
ಕೂಟದ 15 ಪಿಲಿಕಲ್ನ ಪರವಾದ ಐತ ಪಿರೋಡು ಬೆಂತಿನ ಚಿತ್ರ ಮಾತೆರ್ನ ಪರವಾದ ಕೂಟದ ಗುರ್ಕಾರ್ಲೆಗೆ ಮಾನದಿಗೆ ಮಿಥುನ್ ರೈಕುಲು ಅಂಚನೆ ನಮ್ಮ ಟಿವಿದ ಗುರ್ಕಾರ್ಲನೆ ಚಿತ್ತಿನ ಡಾಕ್ಟರ್ ಶಿವಶರಣ್ ಶೆಟ್ರೇರು ಅಂಚನೆ ಐತ ಒಟ್ಟುಗು ಸನ್ಪ್ಯೂರ್ ಸನ್ಫ್ಲವರ್ ಆಯಿಲ್ ಮೊಕುಲ್ ಕೋರ್ಪಿನ ಚಿತ್ತಿನ ನೆಂಪುದ ಕಾಣಿಕೆ ಪ್ರತಿ ಕೂಟದ ಕಲೆಗಳ ಅಕಲಂಜಿ ನೆಂಪುದ ಕಾಣಿಕೆ ಉಂಡು ಪೀಲಿ ನಲಿಕೆ 2024 ಮಾಮಲ್ಲ ಮಾನದಿ ಸದ್ಗುರು ಗ್ರ್ಯಾಂಡ್ ಫ್ಲವರ್ ಸೋಪ್ ದ ಗಣೇಶ್ ಶೆಟ್ರಿ ಅಂಚನೆ ಬ್ಲೋ ಹಾಟ್ ದ ಸ್ಟೀಫನ್ ಅಂಚನೆ ಅನಿಲ್ ಮೊಕ್ಕಲೆಗ್ಲ ಸೋಲ್ ಮೇಲೆ ಪನ್ನೊಂದಲ್ಲ ಒಂದಲ್ಲ ಸಾಧ್ಯಾಣ ಒಂಜಿ ತಾಟಿ ಕೊರಲಿ ಖಂಡಿತ ಅದನ್ನು ಕೊಡರ ಬಕ್ಕರ ಕೇಂದ್ರ ಬಲ್ಲಿ ಕೇನೋಜಿ ಈ ಸರ್ತಿದ ವರ್ಮನೆ ಎಸಲ್ದ ಸುರುತ್ತ ಕೂಟ ಕಲ್ಲಟುಲ್ಲ ನನ್ನಲಾತು ಕೂಟದ ಕುಲ್ ಬರ್ರೆವಲೇರು ಬೇತೆ ಬೇತೆ ಕ್ಷೇತ್ರದ ಸಾಧಕರ್ನ ಕುಲ್ ಬರ್ರೆವಲೇರು ಪಿಲಿನಲಿಕೆ ಎಸಲು ವರ್ಮದ ಮಾಮಲ್ಲ ಪ್ರಾಯೋಜಕರು ವಿದ್ಯಾ ಕಾಫಿ ಒತ್ತು ಪ್ರಾಯೋಜಕರು ಭೀಮಾ ಜುವೆಲರ್ಸ್ V2 ರಿಯಾಲ್ಟಿ ಬ್ಲೋ ಹಾಟ್ ಕೇಸಿ ಘೀ ಟ್ರೆಡಿಷನಲಿ ಪ್ರಿಪೇರ್ಡ್ ಕೌ ಘೀ ಕ್ಯಾಡಿಲ್ಯಾಕ್ ಕ್ಯಾಸಿನೋ ಗೋವಾ ಕರ್ನಾಟಕ ಬ್ಯಾಂಕ್ ಟಿಂಟಾನ್ ಅಡ್ವೆಂಚರ್ ರಿಸಾರ್ಟ್ ಕುಂದಾಪುರ ಸೂರ್ಯ ಕೋಕೋನಟ್ ಆಯಿಲ್ ಸೈಕಲ್ ಪ್ಯೂರ್ ಅಗರಬತ್ತಿ ಕಲ್ಬಾವಿ ಕ್ಯಾಶ್ಯೂಸ್ SCDCC ಬ್ಯಾಂಕ್ ಸಂತೋಷ್ 2 ಸ್ಟಾರ್ ಬಾಯ್ಲ್ಡ್ ರೈಸ್ VK ಡೆವಲಪರ್ಸ್ ಉಡುಪಿ ಕೆನರಾ ಬ್ಯಾಂಕ್ ನಾನಾ ಮಸಾಲಾ ಲೈಫ್ ಲೈನ್ ಚಿಕನ್ ಡೈರಿ ಡೇ ಐಸ್ ಕ್ರೀಮ್ ನಿಪ್ಪಾನ್ ಪೇಂಟ್ ಅಮೃತ್ ನೋನಿ ಆರೋಗ್ಯದ ಭರವಸೆ ಬೊಕ್ಕ ಪ್ರಿಯದರ್ಶಿನಿ ಕೋಆಪರೇಟಿವ್ ಸೊಸೈಟಿ ಹಳೆಯಂಗಡಿ